ಮೂಲ್ತು ಫಸ್ಟ್ ಕುಂಡೊಟ್ಟು ಸಾಲ ಮೂಲ ಬೆದ್ರೆ ಕಂಬಳಡಿ ಕುಂಡೊಟ್ಟು 2 ವರ್ಷ ಫಸ್ಟ್ ಮ್ಯಾಡ್ ಲಾಕ್ಲೆ ಕುಂಡೊಟ್ಟು ರಾಕೆಟ್ ಮುಡಿ ಅಪಗ ಕಟ್ಪಾಡಿ ಕಂಬಳಡಿ ನಮ್ಮನ ನೀರೇ ಬದ್ರಿ ಗೊತ್ತು ಸಾಲ ಇರುವಲ್ ಸಾಲ ಎಡ್ಬಾಕಲ್ 10 ಬೋದಿಪ್ಪು ನೀರೇ ಬದ್ರಿ ಗೊತ್ತೇರು ಒಂದು ಬೆರಿ ಬತ್ತ ಆನಂದ ಹಾಕದೆ ಯಾರು ಬಿಡ್ತಿದ್ವಿ ಫಿನಿಶಿಂಗ್ ಮತ್ತೆ ಮೇರೆ ಬೂಡ್ ಸೀನಿಯರ್ಸ್ ಕೊಟ್ರೆ ಇತ್ತ ದುಮ್ಮುಂಜಿ ಬಾರಿ ಕ್ಲೋಸ್ ಆರು ವೈಟ್ ಲೇ ನೈಟ್ ಎಲ್ಲ ಒಂಜೆ ಟೀಮ್ ಬಂದಿಜ್ಜಿ ಆರಲ್ಲಿ ಬೋಲ ಹೊಡ್ರ ಬೋಲ ತಿರ್ಪೋ ಪೆಂಚ ಬೋಲ ಧೋನಿ ಬೊಲ್ಲೆ ಇರುವಲ್ ತಾಟೆ ಪಟ್ಟು ಅಂಚಿನ ನನ್ನ ಪ್ಯಾರ್ ಬರಂತ ನಾವು ಏತ್ಲ ಬೋರ್ಡ್ ಹಿಂಗೆ ಅಂಚಿನ ಪ್ಯಾರ್ ಅಂಚೆ ರೇಸ್ ತಗರನ ಕೂಟಾಡ ಹೂ ಇರಲ್ಲ ಬರೋದು ಅಂಚಿನ ಚೇಸಿಂಗ್ ದ ಬೊಕ ಜೊತೆ ಕಡೆಗೆ ಬೋಲ್ ಒಂಜಿ ಪಾರ್ ಲೈನ್ ಒಂಜಿ ಪಾರ್ನ ಸ್ಪೀಡ್ ಮಾತಾಡು ಒಂದೊಂಜಿ ಹಾಲದ್ಲ ಹಾಕೊಂಡು ಬೊಕ ಫೈಟ್ ಆ ಬಾರಿ ಟಫ್ ಒಂಜಿ ಕಂಬಳ ಹಾಕೊಂಡು ಒಂಜಿ ಅವನ ಆಕಾರ ಇಪ್ಪುನ್ ಚಾನ್ಸ್ ಎಲ್ಲೇ ಕರೆಕ್ಟ್ ಮಾತ್ರ ಮೋಡರ್ ಆಗ್ಲಿ ಕಾಟಿನ ಬಟರ್ನ ಆಕಾರ ಇಪ್ಪುನ್ ಎಲ್ಲೇ ಕರೆಕ್ಟ್ ಮಾತ್ರ ಮಲ್ಲಗಾಟ ಬಾರಿ ಬಂಗೊಂಡು. ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಪುತ್ತೂರು ತೋಂದಿಪ್ಪಿನ ಮಾತಾ ವೀಕ್ಷಕರಿಗೆ ನಮಸ್ಕಾರ. ನಮ್ಮೈನಿ ಬೆದ್ರದ ಕೋಟಿ ಜನ ಜೋಡಕರೆ ಕಂಬಳ ಕೊಟ್ಟಡಲ್ಲ ನಮ್ಮಟ್ಟು ಗುಳ್ಳೆರು ಅಬ್ದುಲ್ ಸತ್ತಾರ್ ಒಂಟಿಕಟ್ಟೆ ಮೇರ್ನ ಬಗ್ಗೆ ಜಾಸ್ತಿ ಇಂಟ್ರೊಡಕ್ಷನ್ ಬೊಡ್ಚಿ ವೈಕ್ ಬಂಡ ಕಂಬಳಾಭಿಮಾನಿಲಿಗೆ ಆರ್ನ ಬಗ್ಗೆ ಗೊತ್ತುಂಡು ಒಂಜಿ ವಿಶಿಷ್ಟ ಕಂಬಳ ಪ್ರೇಮಿ ಇನ್ನೊತ್ತಂದೆ ನಿಗ್ಲ ಮಾತ್ರೆಲ್ಲ ಗೊತ್ತಿಪ್ಪು ವಾಟ್ಸ್ಆಪ್ ಗ್ರೂಪ್ ಏರ್ಪುರು ಉಳ್ಳೆ ರೆಗ್ಲೆ ಮಾತ್ರೆಲ್ಲ ಗೊತ್ತಿಪ್ಪು ಕಂಬಳ ಎಲ್ಲ ಅಂಡ ಶನಿವಾರ ಕಂಬಳ ಇತ್ತಿಂದ ಶುಕ್ರವಾರ 7 ಗಂಟೆ ಸ್ಟಾರ್ಟ್ ಆಪುಂಡು ಲಿಸ್ಟ್ ಬರಡ್ ಬಂದು ಲಿಸ್ಟ್ ಮಲ್ಪನೈಟ್ ಮೇನ್ ಇಪ್ಪುನಾರ್ ಅಬ್ದುಲ್ ಸತ್ತಾರ್ ಪಂಡ ಶನಿವಾರದ ಕಂಬಳಡ್ ಏರ್ನ ಪೂದರ್ಡ್ ಓಪುರ ಎರುಂಡು ಪಂಡ್ ಲಿಸ್ಟ್ ಮಲ್ತದ್ ಜನಕ್ಲೆಗೆ ತೆರಿಪಾಪೇರು ಮಸ್ತ್ ವರ್ಷದ ಈ ಬೇಲೆಲ್ಲ ಮಲ್ತೊಂದಿಲ್ಲೇರು ಅವತ್ತಂಡ ಯಾರಿಗೆ ಕಂಬಳಡ್ ಬಾರಿ ಆದ ಅನುಭವ ಉಂಡು ಮಾತೆಲ್ಲ ತೀರೇನ್ ಬರ್ಕ. ನಮಸ್ಕಾರ ಅಬ್ದುಲ್ ಸತ್ತಾರ್ ಎಂಚೊಲ್ಲರು ಸೌಖ್ಯ ಅಲ್ಲೇ ಈರೆಗೆ ಒಂಜಿ ಕಂಬಳದ ಆಸಕ್ತಿ ಎಂಚ ಬತ್ತನ ಒಂಜಿ 7 ವರ್ಷದ ಕಂಬಳ ಪೂರ ಬರೋದು ಯಾರು 99 ಕಂಬಳ ಪೋತೆ 99 ಪೋತೆ ಹೆಂಗಿತ್ತೆ 35 ವರ್ಷ ಅನ್ಪ್ರಾಯ ಅಂಡ 12 ವರ್ಷ ಅನ್ಪ್ರಾಯ ಕಂಬಳ ಹೋಯ್ದೆ ಫಸ್ಟ್ ಕಾವಲ್ಗಡೆ ಕಂಬಳ ಬತ್ತೆ ಇಂಚ ಪೂರ ಪೋತೆ ಜಾಸ್ತಿ ಪಂಡ ಏರ್ನಾಡ ಇರುತೊಟ್ಟು ಮಿನಿ ಪೋಂದಿತ್ತಾರ ಕಂಬಳ ತೂವರೆ ನಂಜಿ ಹಂಗ ನಮ್ಮನ ಒಟ್ಟಿಗೆಟ್ಟೆ ಪ್ರಕಾಶನ ಮುಲ್ಲೆ ಬೈಕ್ದ ಕೊಂಗಣಿ ಆರ್ಲೆ ತಗೊಂತೀರಿ ಅಪಗ ಅಪಗ ಒಮ್ಮೆ ಬರ್ತೀನಿ ಬಾರಿ ಮಸ್ತ್ ಒಕ್ಕ ನಮ್ಮ ಊರುಡೆ ಸ್ಟಾರ್ಟ್ ಅನ್ನತ್ ಕಂಬಳ ಇದಕ್ಕ ಕಂಟಿನ್ಯೂ ಚಾಲನ್ ನಾನು ಇದು ಈರು ಓನ್ಲ ಟೀಮ್ ದೊಟ್ಟು ಬುರಿ ಇದ್ದಾರೆ ಈರ ಕಂಬಳ ಪ್ರೇಮಿ ಪಂಡ ಓನ್ ಟೀಮ್ ದೊಟ್ಟು ಮಿನಿ ಗುರುತು ಸಾಪಾರ ಮೆಟ್ಟು ದುಂಬು ಇರುವಲ್ಲಿ ಇರುವಲ್ಲಿ ಫೇವ್ರೇಟ್ ಟೀಮ್ ಬೊಕ್ಕ ಮಿಜಾರ್ ಶಕ್ತಿ ಬೊಕ್ಕ ಭಟ್ರು ದುಂಬು ಬಲ್ದೆಟ್ ಬರ ಭಟ್ರನ್ನ ಬೊಕ್ಕ ಕಾರ್ಕಲ ಜೀವಂತ ಸಡ್ಡೆ ಅಂತ ಆರ್ನ ಮುಖೇಶಿ ಆ ಟೀಮ್ ಬಾರಿನ ಫೇವ್ರೇಟ್ ಅಪ್ಪ ಮುಖೇಶ್ ಇತ್ತೆ ಕಂಬಳದ ಪಿರದ ದಿನ ಒಂಜಿ ಲಿಸ್ಟ್ ಮಲ್ಪನೈಡ್ ಅವು ಈರುಳ್ಳರ್ ನಮ್ಮ ಅಕ್ಷಿತ್ ಹೇಳಿಂದೆ ಒಳ್ಳೆರು ಅಂಡ ಮೇನ್ ಈರೆ ಲಿಸ್ಟ್ ರಿಲೀಸ್ ಮಲ್ಪನ ಈರು ಅಂತ ಮಾತಕ್ಕೆ ಏನೊಂದಿಪ್ಪೇರು ಆ ಲಿಸ್ಟ್ ಮಲ್ಪನ ಒಂಜಿ ಕಾನ್ಸೆಪ್ಟ್ ಏಪಡ್ ಸ್ಟಾರ್ಟ್ ಮಾಡ್ತಾರೆ ವೈಕರ್ ಸ್ಟಾರ್ಟ್ ಮಾಡ್ತಾರೆ ಪೂರ ಲಿಸ್ಟ್ ಪೂರ ಇಷ್ಟೊಂದು ಮೂಜಿ ವರ್ಷ ಜಾತಿ ದುಂಬು ಸಂದೇಶ ನಕ್ಲೆ ದುಂಬು ಪಾಡೊಂತೀರಿ ಲಿಸ್ಟ್ ಸಂದೇಶ ಆಡಕ ಎಲ್ಲ ಅಕ್ಷಿತಲ್ಲ ಅಕ್ಷಿತ ಪೂರ ಟೈಪಿಂಗ್ ಮಲ್ಪನ ಅಕ್ಷಿತೆ ಎಲ್ಲಿ ಜಾರ ಅಕ್ಷಿತಿ ಐಕ್ ಆರಿಗೆ ಡೌಟ್ ಇತ್ತು ಆರಿಗೆ ಗೊತ್ತಿಪ್ಪಂದು ಪೂರ ಹೆಂಗ್ ಪೂರ ಗೊತ್ತಿಪ್ಪು ವಿಷಯ ಸಾಧಾರಣ 2 ವರ್ಷ ಹೆಂಗ್ ಗೊತ್ತಿ ಪೂರ ಇರುತ್ತ ಬೊಕ್ಕ ಕಾಂಟ್ಯಾಕ್ಟ್ ಮಸ್ತ್ ಯಜಮಾನ ಕಾಂಟ್ಯಾಕ್ಟ್ ಉಂಡು ಬೊಕ್ಕ ಇರುತ್ತಾಗಲ ಕಾಂಟ್ಯಾಕ್ಟ್ ಉಂಡು ಪೂರ ಕಾಂಟ್ಯಾಕ್ಟ್ ಉಂಡು ಅಂಚದ್ ಮಸ್ತ್ ಗೊತ್ತಪ್ಪ ಪನ್ಪೇರು ವಿಷಯ ಪೂರ ಓಲ ಇತ್ತಿಂದ ಅವರವರ ಜೊತೆ ಚೇಂಜ್ ಆಪುಂಡು ಪುದರ್ ಚೇಂಜ್ ಆಪುಂಡು ಲಾಸ್ಟ್ ರೋಂಡ ಪೋಯ್ ಸರ್ತಿ ಒಂಜಿ ಜೊತೆ ಒಂಜಿಯರು ಬೇತಕ್ಲ ಪುದರಡಿತ್ತುಂಡ ಈ ವಾರ ಅವು ಬೇತ ಪುದರಡಿಪ್ಪುಂಡು ಅವು ಪೂರ ಎಂಚಿ ಇನ್ಫಾರ್ಮೇಶನ್ ಕರೆಕ್ಟ್ ಮಲ್ಪಾರು ಮಸ್ತ್ ಕಾಂಟ್ಯಾಕ್ಟ್ ಉಂಡು ಮಾತ್ರ ಪೂರ ಒಂಜಿ ಪಕ್ಕ ಇಂಚ ಗೊತ್ತಿಪ್ಪುಂಡು ಅವ್ರದಾಟಿಗೆ ಬೊಕ ಪೂರ ಎತ್ತ ಮಸ್ತ್ ದುಮ್ಮುಂಜಿ ಕಂಬಳ ಪೋದ ಅಭ್ಯಾಸ ಉನ್ನತೆ ದುಮ್ಮುಂಜಿ 24 ವರ್ಷ ಅವು ಕಂಬಳ 25 ವರ್ಷ ಅವು ಕಂಬಳ ಪೋದು ಬೊಕ ಬೊಕ ಕಾಂಟ್ಯಾಕ್ಟ್ ದಂಡಗಳು ಕೇನ್ವೆ ಕಾಲ್ ಮಾಡ್ತೀವಿ ಪೂರ ಬೊಕ ಕೇನ್ವೆ ಬೊಕ ಅಕ್ಲು ಪನ್ಪೇರಿ ಕೆಲವು ಬಂದು ಅಕ್ಲು ಪನ್ಪೇರಿ ಹೆಲ್ಪ್ ಮಲ್ಲ ಪನ್ಪೇರಿ ಅಂದರ್ ಬೊಕ ಯಾನ ಮಿಸ್ ಆದ ಒಂಜಿ ಬುಡ್ದು ಮಂಡಲ ಬೊಕ ಮೆಸೇಜ್ ಅಲ್ಪೇರಿ ಎಂಗ್ಲೇರು ಇಂಚ ಎಂಕ್ಲೆ ವೈಟ್ ನೆಟ್ ಉಂಡು ವೈಟ್ ಉಂಡು ಒಂದು ಮೆಸೇಜ್ ಅಲ್ಪೇರಿ ಅಕ್ಲೆ ಐಕ್ ವರಾರ ಅಪ್ಡೇಟ್ ಮಲ್ತ್ ಪಾಡೊಂದಿಪ್ಪಾರು ಮಿಸ್ ಅನ್ ಬೊಕ ಅಪ್ಡೇಟ್ ಮಲ್ಪಂಚ ದನಿಕುಲ ಸಹಕಾರ ಎಲ್ಲ ಉಂಡು ಮಸ್ತ್ ಉಂಡು ಬೋಲ ಜಗ್ಗನ್ನ ಪೂರ ಅನ್ಪೇರಿ ಬೆಲೆ ಕಂಡಿಗದಾರ ಮಸ್ತನ ಪೂರ ಅನ್ಪೇರಿ ಕೇನ್ ಡಿ ಅನ್ಪೇರಿ ಸಸ್ಪೆನ್ಸ್ ಕೆಲವು ದೀಪೇರಿ ಕೆಲವು ಬಿಟ್ಟು ಕೆಲವು ಗೊತ್ತಾಗ್ಬಿಡು ಅಂಚ ಅಂಚ ಇತ್ತೆ ಏರು ಸೆಟ್ ಮಲ್ಪೇಂಟ್ ಬರೋಲ್ಲಾರ ಕುದಿಟ್ ಪೂರ ಮಸ್ತ್ ಬರೋಂದಿಪ್ಪಾರು ಏರು ಸೆಟ್ ಮಲ್ಪೇಂಟ್ ಬರೋಲ್ಲಾರ ಇಲ್ಲ ಇಲ್ಲ ಇದು ಸೆಟ್ಟಿಂಗ್ ಓವಾಂಡ್ಲ ಯಜಮಾನ್ರಿಗೆ ಈರು ಸಲೈ ಮೀನಿ ಕೊರ್ಪಾರ ಪಂಡ ಈ ಏರು ತೊಟ್ಟಿಗೆ ಈ ಏರು ಪಾಂಡ ಪಾರು ಅಂಚ ಮಿಂದಲ್ಲ ಪನ್ಪೆ ಅಲ್ಲ ಹಿಂಗ್ ಗೊತ್ತಿತ್ತು ನಂದು ಎಂಗ್ಲೆ ಆತ್ಮಲ್ಲ ಎನ್ನಡದ ಮಲ್ಲ ಪ್ರಯಾಸ ಮಸ್ತ್ ಎಕ್ಸ್ಪೀರಿಯನ್ಸ್ ಮಸ್ತ್ ಉಳ್ಳೇರಿ ಕೇನ್ವೇನಾ ಮಸ್ತ್ ಕೇನ್ವೇರ ನಾನು ಪನ್ಪೆ ಅಲ್ಲ ಬೋಲು ಜಗ್ಗನಲ್ಲಿ ಹೊರತಾಟಿಗೆ ಪಾತಿರನ ಪನ್ಪೇರ್ ಇಂಚ ಎಂಚ ಸೆಟ್ಟ ವೈಕ್ ಸೆಟ್ಟ ಪನ್ಪೇರ ಆ ಪನ್ಪೆ ಹೆಂಗೆ ಎದ್ಬಿಡ್ದು ಬೊಕ ಲಾಸ್ಟ್ ಬೇಲಾಡಿದವ್ರು ಇಂಜೇರು ಅಪರ ನಮ್ಮನ ಬೇಲಾಡಿದಾರು ಒಂಜಿ ಮಂಜುನ್ ಪೂರ ಇತ್ತೀರಿ ಅಪಲ ದುಮ್ಮನ ಕೊಲ್ಗೆ ಮಂಜುರು ಇಂಚ ಆವ ಅದಕ್ಕೆ ಕೆನಂತೀರಿ ಆ ಮಂಜುರು ಆವಿ ಪತಬೋಲೆ ಅಣ್ಣನ್ ಅಪ ಹಾವು ಸೆಟ್ಟಪ್ ನಾವು ಐಕ್ ಎಲ್ಲೇರು ಎಲ್ಲೇರು ದೊಡ್ಡ ಮಸ್ತ್ ಪಾರ್ ನಾವು ಕೊಲ್ಲ ಮಂಟ ಯಾರು ಪತ ಹೋಗ್ತೀರ ಕೆಪಿ ಬೋಲ್ ನೋಟು ಇತ್ತೆ ಈ ವರ್ಷ 20-25 ವರ್ಷ ಕಂಬಳ ತಗೊಂಡು ಬರೋದಿಲ್ಲ ರತೆ
ಒಂಜಿ ಪಿರಾವುದ ಕಂಬಳದ ನೆನಪು ಮಿನಿ ಪನ್ಪುನಂಡ ಅಪಗದ ಸಾಲದ ಬಗ್ಗೆ ಪೂರ ಅಪಗದ ಅಪಗದ ಒಂಜಿ ಎರು ಗಿಡಪ್ನಕಲ್ನ ಬಗ್ಗೆ ಪೂರ ಪನ್ಪುನಂಡ ಅಂಕ ಫಸ್ಟ್ ಮೂಲ್ತು ಫಸ್ಟ್ ಕುಂಡೊಟ್ಟು ಸಾಲ ಮೂಲ ಬೆದ್ರ ಕಂಬಳಡಿ ಕುಂಡೊಟ್ಟು 2 ವರ್ಷ ಫಸ್ಟ್ ಮ್ಯಾಟ್ ಲಾಕ್ಲೆ ಕುಂಡೊಟ್ಟು ರಾಕೆಟ್ ಮುಡ ಅಪಗ ಆ ಟೈಮ್ ದೇವೇಂದ್ರ ಕೊಟ್ಟಿದ್ರು ಬಾರಿ ಅಪಗ ಬಾರಿ ಮಲ್ಲ ಎಲ್ಲ ಅಪಗ ಅಂಕಲು ಮಲ್ಲ ಇರ್ತು ಅಂತ ಅಪಗ ಹಿಂಗ ಅಪಗ ಆತ ಅನ್ಭವಿಸಿದೆ ಇಲ್ಲಿ ಅಪಗ ಫಸ್ಟ್ ಕಂಬಳದೆ ಅಪ್ಪ ಮಲ್ಲ ಇರ್ತು ಎಂಗ್ಲ ಬಾರಿ ಖುಷಿ ಹೆಂಗ್ ಎಂಗ್ ಪ್ರಾಣಿ ಒಂದು ಬರ ಬಾರಿ ಮಾರಿ ಮೋಕೆ ಪ್ರಾಣಿ ಹೋಗುನು ಭಯಂಕರ ನಾಯಿ ಅವ್ರ ಪುಚ್ಚ ಬಾರಿ ಮೋಕೆ ಮೂಲಕ ನಾಯಿ ಬರೀ ಮಸ್ತ್ ಬಿಸ್ಕಿಟ್ ಅವರು ಪಾಡೊಂದು ತಿಪ್ಪೆ ಡೈಲಿ ಬಾರಿ ಮೊಕ್ಕ ಅವೊಂಜಿ ಹ್ಯಾಬಿಟ್ ಅದು ಕೊಂಡು ಜಾಸ್ತಿ ಎರು ತೊಟ್ಟು ಬಾರಿ ಮಿಂಗಲ್ ಬಾರಿ ಕ್ಲೋಸ್ ಕ್ಲೋಸ್ ಆಯ ಮತ್ತೆ ಎರು ತೊಟ್ಟು ಬರ ಅಂಚ ಕೊಂಡೋಟದ ಸಾಲಂಡ ಅವತ್ತನ್ನೇ ಇರುವಲ್ದ ಅಭಿಮಾನಿ ಪಂಡ ಅಂಚ ತಾಟೆ ಬೊಟ್ಟಿಮಾರ್ ಬಾರ್ನ ತೂದಿಪ್ಪಾರು ಖಂಡಿತ ತೂದಿಪ್ಪಾರು ಆಯ್ತ ಬಗ್ಗೆ ಇರುವಲ್ ಬೋಟ್ ಆನಿ ತೂತ್ ನಾವು ಕಟ್ಪಾಡಿ ಕಂಬ್ಲಾಡಿ ನಮ್ಮನ ನೀರೇಭದ್ರ ಗೊತ್ತು ಸಾಲ ಇರುವಲ್ ಸಾಲ ಅವು ಸಾಧಾರಣ ಎಡ್ಬೋಕಲ್ 10 ಬೋದಿಪ್ಪು ಅವ್ ನೀರೇ ಭದ್ರ ಗೊತ್ತೇರು ಒಂದು ಬೆರಿ ಬತ್ತ ಆನಂದ ಹಾಕದೇರು ಫಿನಿಶಿಂಗ್ ಮತ್ತೆ ಮೇರೆ ಬೂಡ್ದೇರು ಅವ ಆತ ಪಾರ್ದನ್ ತಾಟಲ್ ಬೊಟ್ಟಿ ಮಾರ್ಲ ಲೈವ್ ತೂತೆ ಅವ ಮಂಚ ಇತ್ತಪ್ಪಾಗ ಲೈವ್ ತೂತೆ ಬೊಕ್ಕ ಮೀರಡ್ಲ ಮೂಲ ಬೋಲಲ್ಲ ಇರುವಲ್ ಸಾಲ ಅವಲ್ಲ ಅವಳ ಸಮ ಆಯ್ನೂರು ಅಂದ 1367 ಸಮ ಮಾಡ 67 ನೆಕ್ಸ್ಟ್ ಅವೇ ಸಾಲ ಫೈಟ್ ಸಾಲ ಒಂಜಿ ಅವ ಸಮಸ್ ಮಾಡಿ ಬಾಲಲ್ಲಿ ಇರುವಲ್ಲಿ ನೆಕ್ಸ್ಟ್ ಅವೇ ಹಾಕ್ಲ ಸಮ ಸಾಲ ಪತ್ನಾಗ ಬಾಲ್ ಹಾಕ ಇರುವಲ್ಲಿ ಹಾಕ್ನ 1361 ಹಾಕ್ಲಿ ಇರುವಲ್ಲಿ ಆಜಿ ಪಾಯಿಂಟ್ ಬಾಲ ಸೆಕೆಂಡ್ ಇಟ್ಟು ಪೌಂಡು ಅವಳ ಆನಂದರು ಬ್ಯಾಲೆನ್ಸ್ ಮನಂಜು ಮಂಜಟ್ ಮುಂದೆ ಬೋತೀರು ಬೊಟ್ಟಿವಾಡ ಸಾಲ ಪಗ ಬೊಟ್ಟಿವಾಡ ಸಾಲ ಬೊಟ್ಟಿವಾಡ ಅಂಚ ಪಾರೋ ಅಂತ ಬೊಟ್ಟಿ ಮಾರಿರುವ ಸಾಲು ಎರು ಲಕ್ಕದೂರ ಅಂಚ ಆಲಂಡಲ ಅವು ಸಾಲು ತುಂಬಂದು ಬೋತಿರು ಅವತ್ತನ ನೀವು ಓನ್ಲ ಸಾಲದ ಮೇಲೆ ಬಗ್ಗೆ ಪನ್ಪುನಂಡ ಇತ್ತದ ಎರುಕ್ಲ ಸಾಲದ ಬಗ್ಗೆ ಇತ್ತದ ದುಂಬುದಲಕ ಇತ್ತದ ಎರು ಉಂಡು ಅನಂತೆ ದುಂಬುದಲಕದ ಫಿನಿಶಿಂಗ್ ಎರು ಇತ್ತೆ ಓಲ್ ಕಮ್ಮಿ ಇತ್ತದಾದ ಉಂಡ ಸ್ಟಾರ್ಟಿಂಗ್ ಇರ್ದು ಫಿನಿಶಿಂಗ್ ಒಂಜಲಕ ಹೋಪ ಇರು ಇದು ಕೆಲವರು ಫಿನಿಶಿಂಗ್ ಮಲ್ಪರು ಇಲ್ಲ ಅಂತ ಇದು ಕೆಲವು ಬಾರಿಗೆ ಪುರ ನಮ್ಮ ಹೊಸ್ಮಾರ್ದ ಮತ್ತ ದಿಕ್ಕಿನ ಬಾರಿಗೆ ಸಾಲ ದಿಕ್ಕಿನ ಬಾರಿ ಜೋರು ಅವು ಅರ್ಧ ಕರೋಡ್ ಒಂಜಲಕ ಇತ್ತನ ಒಂಜಲಕ ದುಂಬೆ ಎತ್ತನ ಓರ್ ದುಂಬೆ ಬಾರಿಗೆ ಫಿನಿಶಿಂಗ್ ಮಲ್ಪ ಮತ್ತ ಸಾಲ್ಗು ಬಾರಿ ತುಂಬಂದು ಹೋಗ್ನ ಗಿಡವನ ತುಂಬಂದು ಹೋಗ್ನ ಅವು ಒಂಚೂರು ಜೋಡಿ ಟಾಪ್ ಜೋಡಿ ಮತ್ತ ಕರೆಕ್ಟ್ ಜೊತೆಗಡೆ ಪಾರುಂಡು ಒಂಚೂರು ಚೂರು ಮೀನು ಓರಿನ ಮುಖೇಶನ್ ಚೂರು ನೂಕು ಮಕ್ಕ ದಂಡೆ ದೀಪ ನಾವು ಆತಿ ಮತ್ತೊರಟ ಡೇಂಜರ್ ಬಾರಿಗಿಲವಲ್ಲ ಮಿಜಾರದ ಬಗ್ಗೆ ಶ್ರೀನಿವಾಸ್ ಗೌಡ್ರ ಇತ್ತ ದುಮ್ಮುಂಜಿ ಬಾರಿ ಕ್ಲೋಸ್ ಆರು ವೈಟ್ ಉಳ್ಳ ನೈಟ್ ಎಲ್ಲ ಒಂಜೆ ಟೀಮ್ ಬಂದಿಜ್ಜಿ ಆರಲ್ಲಿ ಬೋಲ ಬೋಲ ತಿರ್ಪೋಪ ಅಂಚ ಶ್ರೀನಿವಾಸ್ ಗೌಡ್ರನ ವೈಟ್ ಮಾಸ್ಟರ್ ಫ್ರೆಂಡ್ ಅಂತ ಆರು ವೈಟ್ ಉಳ್ಳ ಅಂಚ ಇದಾರ್ಲಗೆ ಏನು ರೇರು ಅಂಚ ಸಾಧಾರಣ ಸೆಟ್ ಆವ ಅದಂಗೆ ಅವು ಸೆಟ್ ಆವು ಕೋಣ ಪಕ್ಕಲು ಏರ್ಮಂಡ ಆವು ಬಂತ ಸೆಟ್ಲ್ ಪಕ್ಕಲು ಏರ್ಮಂಡ ಆಪುಂಡು ಸೆಟ್ ಆಪು ಬಲ್ಲಡಿ ಕೇನೂರು ಆರ್ಲಗೆ ಏನು ತೊಂದರಿಂಚಿ ಬರೋ ಅನ್ಪೆ ಪಕ್ಕುಲ ಆಪುಲ ಜೂನಿಯರ್ ಬಾರ್ದಿನ ಅದೇ ಅವು ಪೂರ ಬಾರಿ ಫಸ್ಟ್ 14 ಫಸ್ಟ್ 180 ಸೆಕೆಂಡ್ ಆಯ್ತು ಪದವಿ ಫಸ್ಟ್ ಅದು ಅವು ಮೂಲು ನಮ್ಮನ ಕೆಬದವರು ಸೇರ್ಮಾಲ್ ಹಾಕಿದ್ ಫಸ್ಟ್ ಜೂನಿಯರ್ ಅವು ಪೂರ ಮದಪರಿಜ್ ಅವು ಪೂರ ಬಾರಿ ರೇಸ್ ಅವು ಸೀನಿಯರ್ ಪಾರ್ನೇರು ಪಾರ್ನದ ಪಾರೊಂದಿತ್ತ ಅಪ್ಪುಲ ಪಕ್ಕುಲ ಆ ಟೈಮ್ ಸೀನಿಯರ್ ಎಲ್ಲ ಕಮ್ಮಿ ಬರೋದು 5 ಜಾಸ್ತಿ ಪಾರುವಂತ ಸೀನಿಯರ್ ಪಾರ್ದ ಅವು ಪಕ್ಕಾಕೊಂಡು ಆಡ್ತೀರಿ నేను బల్లదీరు అప్పు నంచ పక్కుల బారెడ్డారు ఫేవరెట్ అప్పు పక్కు ఒక బల్ ఒక ముఖేషి ఆండు చెన్ని కుట్టి తడంబైల్ ఊరు మస్తులు ఎరుల తాటే బొట్టి మారు ಬೋಲ ಧೋನಿ ಬಲ್ಲೆ ಇರುವಲ್ಲಿ ತಾಟೆ ಬೊಟ್ಟು ಅಂಚಿನ ನನ್ನ ಪ್ಯಾರ್ ಬರಂದ ನಾವು ಏತ್ಲ ಬೋಡು ಹಿಂಗ ಅಂಚಿನ ಪ್ಯಾರ್ ಅಂಚಿ ರೇಸ್ ತಗರನ್ನ ಕೂಟಾಡು ಹೂ ಇರಲ್ಲ ಬರಂದ ಅಂಚಿನ ಚೇಸಿಂಗ್ ದ ఒక ಜೊತೆ ಕಡೆಗಿನ ಬೋಲ್ ಒಂಜಿ ಪಾರ್ ಲೈನ್ ಒಂಜಿ ಪಾರ್ನ ಸ್ಪೀಡ್ ಮತ್ತಾಡು ಒಂದೊಂಜಿ ಆಲದ್ಲ ಹಾಕೊಂಡು ಬೊಕ ಫೈಟ್ ಆ ಬಾರಿ ಟಫ್ ಒಂಜಿ ಕಂಬಳಾಕಲು ಒಂಜಿ ಕಂಬಕಲು ಅಂಚ ಬಾರಿ ಫೈಟ್ ಬಾರಿ ಫೈಟ್ ಅವೇನ ಕನ್ನಡ ದೂತೆ ನಮ್ಮ ಸಾಲ್ ಬರಪ್ಪ ಪಾರ್ನ ಅಮ್ಮ ರಡ್ ಬೇಂಡ್ ಬುಟ್ಟಿ ಮಾಡ ಸಾಲ್ ಹೊರಂತೀರಿ ಅಂಚ ಪಾರೊಂದು ಬುಟ್ಟಿ ಮಾರ್ಲಪ್ಪ ಸಾಲ್ ಇತ್ತೆ ಒಂಜಿ 20-21 ವರ್ಷದ ಕಂಬಳ ತಗೊಂಡು ಬರೋದಿಲ್ಲ ಇರುತ್ತೆ ಇರ್ತು ಲೆಕ್ಕ ಕಂಬಳಡ್ ದಾದಾಪುರ ಚೇಂಜ್ ಒಂದು ಬತ್ತಲ ಐತ ಬಗ್ಗೆ ಎರಡು ಪಾತ್ರ ಪನ್ಪುರ ಚೇಂಜ್ ದಾನ್ನ ದುಂಬು ಅವೇ ಟಿವಿ ದುಂಬು ಪೂರ ದಾದನ್ನ ಗಣ್ಣ ಒಂಜಿ ಟಿವಿ ರಿಸಲ್ಟ್ ಬರೋಣ ದುಂಬು ಮೂಲೆ ಬೆದ್ರಡಿ ಟಿವಿ ರಿಸಲ್ಟ್ ಬರೋಣ ದುಂಬು ಒಂಜಿ ಗಂಟೆ ಕಾಪು ಅಂತೀರಿ ಕೆಲವು ಚರ್ಚೆ ಕೆಲವು ಆತು ಅಪಗ ಧನ್ಯಗಳು ಚೂರು ಬಾರಿ ಹೊಂದಿತ್ತೀರು ಬಾರಿ ಆಫೀಸ್ಗಳು ಬಾರಿ ಪವರ್ ಇತ್ತೆ ಅಪಗ ಬಾರಿ ಗಲಾಟೆಲ್ಲ ಬರು ಜಾಸ್ತಿ ಅಪಗ ಮಿಂಗಳ ಒಂದಿರಿ ಅಕ್ಕಲವರು ಗಿಡ ಮಕ್ಕಳ ಗಿಡ ಒಂದಾಲ್ತು ಪೋಂತೀರಿ ಗಿಡವನಕ್ಲು ಇತ್ತೆ ಗಿಡವನಕ್ಲು ಇದರ ಮಿಜಾರ್ ಬರ್ತದೆ ಬೇತೆ ಗಿಡ ಬಾರಿ ಕಮ್ಮಿ ಐತಿ ಇದು ಗಿಡವನಕ್ಲು ಇದು ಗಿಡ ಕಾಂಟ್ರಾಕ್ಟ್ ಆಗ್ಬೇಕ ಅವು ಅಕ್ಲೆ ಅವೇ ಗಿಡ ಬೇತೆ ಗಿಡ ಬಿಟ್ಬಿಚಾರ ಅಂಚ ಬಾರಿ ಫೈಟ್ ಇತ್ತೆ ಅಪ್ಪಗ ಗಿಡ ಹೊಂತೀರಿ ಬೇತೆರು ಇತ್ತೆ ಕುಂಡೋಡು ದರಿದ ಬೊಕೊಂಜಿ ಏರು ಗಿಡ ಹೊಂತೀರಿ ಪೈ ಒಟ್ಟು ಹರಿಂಜ ಅಂಚ ಗಿಡ ದೇವಂದ್ರ ಕೊಟ್ಟೆಲ್ಲ ಪೋಂತೀರಿ ಪಲಿಮರ ಗಿಡ ಪೋಂತೀರಪ್ಪ ಆ ಟೈಮ್ ಪುರ ಅಂಚ ಗಿಡ ಇತ್ತ ಪುರ ಅಂಚತ್ತಿ ಇತ್ತ ಪುರ ಒಂಜಿ ಕಂದ್ರಟ್ಟಿಗೆ ಪೇರು ಅದು ಮೈನಟ್ಟಿ ಪೇರು ಮಂಡ್ಯ ಈರೆಗ್ ಫೇವರೇಟ್ ಎರುಗಡಪನಾರ್ ಈರ್ನ ಫೇವರೇಟ್ ಎರುಗಡಪನಾರ್ ಎನ್ನ ಶ್ರೀನಿವಾಸ್ ಗೌಡ್ರು
ಬೊಕ ನಿಶು ಪೂರ ಒಳ್ಳೆ ಆನಂದೇರು ರಿಟೈರ್ಡ್ ಆಯ್ನ ದೇವೇಂದ್ರ ಗುಟ್ಟೆನ್ ಬೊಕ ಅಶೋಕ್ ಕುಮಾರ್ ಜೀನ್ರು ಇದು ಬಾಡ್ಯಾರು ತೂತೆ ಬೋಳಂತೂರು ಸಾಲ್ ಪೂರ ತೂತರಿ ಕಾಟಿನ ಐತ ಬಗ್ಗೆ ರೆಡ್ ಮಾತಾಡ ಅವ್ಲ ಆತಿ ಬೊಳಂದ್ರು ಕಾಟ್ಲ ಐತ ಅವ್ಲ ಫೇವ್ರೇಟ್ ಯಾರನ್ನ ತೋರಣ್ಣ ಅವ್ಲ ಒಂಜಿ ಪಾರ್ನೆ ಅಂತೂ ಅಬ್ಬ ಗಂತರು ಅಪ್ಪನೆ ಬಿಡು ಅಂತೇನೆ ಅವನ ಸರಪಟೆ ಅಪ್ಪನ್ನಿ ಆರು ಬಿಡು ಅಂತೀರ ಅವಾಗ ಬಿಡು ಅಂತ ಅಪ್ಪಗಾರಿ ಅವ್ಲ ಬಾರಿ ಅವ್ಲ ಒಂಜಿ ಸಾಲು ಒಂಜಿ ಪಾರ್ನ ಬಾರಿ ಕಾಟಿಲ್ಲ ಅದು ಬಾರಿ ಬೊಕ ಪೈಯೊಟ್ಟು ದಾಸಿ ಕುಂಜಿ ಪೂರ ಅವ್ಲ ಆತಿ ಪೈಯೊಟ್ಟದ ಕರಿಂಜೆ ಪಾಂಡು ಹುಟ್ಟಿ ಪುರ ಕರಿಂಜಾರ್ಲ ಬಾರಿ ಬಂಗ ಕರಿಂಜಾರ್ಲ ಒಂಜಿ ಚಾಲೆಂಜ್ ಒಂಜಿ ಕಂಬಳ ಊಟ ಇಪ್ಪಡು ಕರಿಂಜಾರ ಆರು ಒಂಜಿ ನೀ ಹಾಕಂಡ ಇನ್ನು ಯಾರೇನು ಹಾಕಂಡ ಎಲ್ಲ ಜಾರು ಹಾಕದ ಸುದ್ದ ಅಜ್ಜ ಮೂಲೆ ಕಣ್ಣಾರೆ ಅಂತುತ್ತೆ ಮೂಲೆ ಬೆದ್ರ ಕಂಬಡಿ ಆರು 14 ಚಿಲ್ಡ್ರೆ ಚಾನ್ಸ್ ಪಾಡ್ದಿನ ನಾನು ಟೈಮಿಂಗ್ 14 ಚಿಲ್ಡ್ರೆ ಅವೇ ಫಸ್ಟ್ ಮ್ಯಾಡ್ ದೂಜಲ್ ಸರ ಕಟ್ಪಾಡಿದ್ರು ಲೋಯೆಸ್ಟ್ ಟೈಮ್ ಬಾರಿ ಬಾರ್ದು ನಾವು ಅವು ಬೊಕ್ಕ ಸಾಲು ಅವು ಫಸ್ಟ್ ಮಾಡ್ಲಿಕ್ಕೆ ಅಪಕ ಫೈನಲ್ ಫಸ್ಟ್ ಆಯ್ಕೆ ಆನಿ ಅಪಕದ ಫುಲ್ಲು ಗರಬ ಆತಿ ಫುಲ್ಲು ಗರಬ ಇತ್ತ ಬರ ಪನ್ಪ 11 20 30 ಪನ್ಪ ಸೆನ್ಸರ್ ಟೈಮಿಗೆ ಅಂದ್ರೆ ಫುಲ್ಲು ಗರಟ್ ಅಪಕ ಮೂರು ಮ್ಯಾಟ್ಲ 15 14 90 15 ಇಂದೇ ಬಿಲ್ಡಿಂಗ್ ಮಸ್ತ್ ಮೀಟಿಂಗ್ ಬರ ಒಂದಿಪ್ಪುಂಡು ಕಂಬಳ ಸುಧಾರಣೆಗೆ ಅಂತ ಪೂರ ಅಂಡಲ ಮಸ್ತ್ ಜೋಕ ಒಂದುಂಡು ಪಂಡ ಪೊಕ್ಕಡೆ ರೂಲ್ಸ್ ಮಾತ್ರ ಮಲ್ಪೇರ ಆಪುಜಿ ಬಂದು ಒಂಜಿ ಕಂಬಳ ಅಭಿಮಾನಿ ಅದು ಈರ್ದಾದ ಪನ್ಪರ ಐತ ಬಗ್ಗೆ ಪಂಡ ಕಂಬಳ 24 ಗಂಟೆ ಮುಗಿಯೋಡು ಪನ್ಪೇರ ಆಪುಜಿ ಮಂಜಟ್ಟಿ ಬೋದು ಕೆಲವರು ಅನಗತ್ಯ ಹಾಕ್ವೇರು ಅವಲ ಹಾಕೊಡ್ಸಿನ ಪನ್ಪೇರ ಕೆಲವರು ಹಾಕ್ವೇರು ಸಾಲದ ಟೈಮ್ ಮಸ್ತ್ ಲೇಟ್ ಆಪುಂಡು ಐತ ಬಗ್ಗೆ ಈರೊಂಜಿ ಕಂಬಳ ಅಭಿಮಾನಿ ದಾದ ಲೇಟ್ ಆಪ್ ಮಸ್ತ್ ಲೇಟ್ ಆಪ್ ಮೀಟಿಂಗ್ ಅವು ಪನ್ಪೇರು ಅವು ಬೊಕ್ಕ ಕಂಬಳ ಆಪುಜಿ ಅಂಚ ಮಲ್ಪುನ ಇಚ್ಚು ಮೀಟಿಂಗ್ ಪೂರ ಅನ್ಪೇರು ಮೀಟಿಂಗ್ ಒಂಜಿ ಲೇಟ್ ನೆಕ್ಸ್ಟ್ ಮೀಟಿಂಗ್ ದಿಪ್ಪೇರು ಅವು ಮೀಟಿಂಗ್ ಒಂಜಿ ಬರ್ಪೇರು ಆ ದಿನ ಪಾತ್ರ ತಗೊಂಡು ಕಂಬಳ ಬೊಕ್ಕ ಅವೇ ಚಾಲ್ತಿ ಆಪು ಕಂಟಿನ್ಯೂ ಅವೇ ಆಪು ಬೊಕದ ಸೆನ್ಸರ್ ಇದ್ದ ಒಂಜಿ ಕಂಬಳ ಒಂಚೂರು ಬೇಗ ಆಪು ಕಮ್ಮಿ ಆಪು ಬೊಕ ಪಾಯಿಂಟ್ ಈ ನಮ್ಮನ ದುಂಬು ಒಂಜಿ ನಮ್ಮನ ದುಂಬೆಂಜಿ ದುಂಬು ನಮ್ಮನ ಉಂತು ಒಂದಿರ ಕಾರ್ಲ ತೂಂತೆ ತುಂಬ್ತೇರು ತಬಕ ಮೋಡದ ಇತ್ತ ಪಾಟ್ ಆಫ್ ಬಾಡಿ ಮೋಡದ ಪಾಸ್ ಅನ್ನೆ ಚೂರು ಪಾಸ್ ಅನ್ನೆ 3 ಪಾಯಿಂಟ್ ದುಂಬು ರವ ದುಂಬು ಸ್ಟೆಪ್ ಓಗಾರ್ ದುಂಬು ಏರುಪಾಡು ಸ್ಟೆಪ್ ಅವು ಸ್ಟೆಪ್ ದುಂಬು ಮೋಡ ದುಂಬು ಜೇರು ಅಪಗ ಬಾರಿ ಅಪಗ ಈಗ 3 ಪಾಯಿಂಟ್ 6 ಪಾಯಿಂಟ್ ಅವು ಪೂರ ಸಮ ಕೊರ್ರೇನೆ 6 ಪಾಯಿಂಟ್ ಸಮ ಪಲ್ಸ್ ಸಮ ಕೊರ್ರೆ ನಾವು ಕೇಂಬ್ರಿಡ್ಜ್ ಸಾಲು ಗೊಂಜಿ ಗಂಟೆ ಸಾಲು ಪಕ್ಕ ದುಂಬುರ ಗಂತರು ಪೆಟ್ಟ ಅಂಜ ಹಾಕೊಂತೆ ಇತ್ತ ಪುರ ಪೆಟ್ಟು ಕಮ್ಮಿ ಏತಾಂಡ ದುಂಬುರ್ದು ಒಂದು ಇತ್ತು ದುಂಬು 100% 8% ಪೆಟ್ಟು ಜಾಸ್ತಿ ಅಪಗ ಇತ್ತು 0% ಪೆಟ್ಟು ಇತ್ತ ಪೆಟ್ಟು ಮಸ್ತ್ ಕಮ್ಮಿ ಆತನ ಈಜಿನ ಗಂತರು ದುಂಬು ತಿರ್ಗಾದ ಅರ್ಧದ ಗಂಟೆ ಹಾಕೊಂತಿತ್ತು ಗಂತರು ಯಾನೆ ಗೊತ್ತೇವು ಭಯಂಕರ ಪೆಟ್ಟು ಹಾಕಲಿ ಗಿಡ ಹಾಕಲು ಪೂರ ಹಾಕೊಂಡು ಲೆಕ್ಕ ತಿರ್ಗದ ಹಾಕೊಂತೀರಿ ಗಂತರು ಇತ್ತ ಪುರ ಪೆಟ್ಟು ಪುರದಲ್ಲ ಹೆಚ್ಚು ಒಂಜೆಡ್ಡೆ ಪೆಟ್ಟು ಪುರ ಕಮ್ಮಿ ಬೊಕ್ಕ ಅವಿ ನಮನ ಏರು ಪುರ್ಪುಲ್ನಾಗ್ಲ ಚೂರು ದಾದಾನ ಇತ್ತ ಜಾನ ಕ್ಲಿಯರ್ ಓಪನ್ ಅನ್ಪೆ ಒಂಜಿ ಏರು ಏಜ್ ದೇರಿ ಆಮೇಲೆ ಇತ್ತಂಡ ಒಂಜಿ ಏರು ಉಪದ್ರ ಗಂತರು ಉಪದ್ರದ ದಾಲ ಏರು ಇತ್ತಂಡ ಉಂದಾದಿನ ಏರು ಇತ್ತಂಡ ಅವೇನು ಚೂರು ಪೊರ್ಬಾಯರ್ ಇಪ್ಪದೇರು ತಗಲು ಟೀಮ್ ತಗಲು ಅಪ್ಪದ ಏರಲ್ಲ ಅವ್ರು ಪೊರ್ಬ ಓಪನ್ ಅನ್ಪೆ ಹಿಡಿದಲ್ಲಿ ತೂತಿನ ಆತಿ ಅವು ಚೂರು ಅಪರ ಪ್ರಾಯದೇರು ಎಂಗ್ಲ ಚೂರು ಗೊಬ್ಬಾಗ ಅಂಚ ಅಪದೇರು ಉಂತದ್ನೇರು ಗಂತರು ಮಲ್ಪುಗ ಅಂಚ ಒಂಜಿ ಗಂಟೆ ಇಜ್ಜಿನ ಏರು 10 ನಿಮಿಷ ಏರು ಸೀದಾ ಉಂತ್ವ ವಾಯರ್ಲ 10 ನಿಮಿಷ ಉಂತ್ವನೆ ಮತ್ತೆ ಕೂಟಾಡ್ ಬುರ ಎಡ್ಡೆ ಪಾರೊಂದುಲ್ಲ ತೈತೆ ಬಲ್ಲದ ಮಲ್ಲ ವಿಭಾಗಡ ದಿಪ್ಪು ನಾರದ ಮಲ್ಲ ವಿಭಾಗಡ ಆಯರ್ಲ ಬಗ್ಗೆ ಬುರ ರಡಡ್ ಪಾತ್ರ ಪಣಪನಂಡ ಬಲ್ಲದ ಮಲ್ಲ ಎಡ್ಡೆ ಬಟನ ನಂದನಿಗೆ ಬಟ್ಟ ಬೋಗ ದಾದ ಉಂಡ ಅವು ಮೂಡುವರು ಕಾಟಿ ಬದ್ದಾರು ಒಂಚೂರು ಬಾರಿ ಉಂದಣ್ಣ ಪ್ಲಸ್ ಅಣ್ಣ ಈಗ ಮೋಡಗ ಮೈನ್ ಪ್ಲಸ್ ಅವೇ ಕಾಟಿ ಮುಖೇಶ್ ಪಾಡೋ ಅಂತೀರಿ ಅಕಲು ಮುಖೇಶ್ ಮೋಡ ಪಾಡೋ ಅಂತೀರಿ ಬೊಕ್ಕ ಒಂದೇನು ಉಳಿಯಾಡ ಗಿಡ ಆತಿ ಬಿರ್ನೋಟನು ಮತ್ತವ್ರು ಮುಖೇಶ್ ಬಿಡ ಒಂದು ಮೋಡ ಬಿಡುದು ಅವೆಲ್ಲ ಮ್ಯಾಟ್ಲು ಬಂದಿರಿ ಅವೆಲ್ಲ ಮ್ಯಾಟ್ಲು ಹಾಕೊಂಡು ಅವು ಗಿಡ ಅಂತೀರಿ ಆಂಡ ಇತ್ತ ಮೋಡದ ಬೊಕ್ಕ ಬಟ್ರನದ ಫುಡ್ ಮೂರು ಅಂಚೊಂಡು ಮೋಡಗ ಅಂಚ ಬೊಕ್ಕ ಪೆಟ್ಟು ಬರೋದು ಜಾಸ್ತಿ ಇಜ್ಜಿ ಅವು ಅದು ಪಾರ್ನು ಗ್ರೇಟ್ ಅವು ಮೋಡಿ ಇತ್ತಲ್ಲ ಅವು ಇತ್ತ 15 ವರ್ಷ ಜಾಸ್ತಿ ಅಲ್ಲ 15 ವರ್ಷ ಅವು ನಾನು ಇತ್ತ ಸೀನಿಯರ್ ಮೋಸ್ಟ್ ಇರ್ಪು ನಾವು ಇತ್ತೇರು ಅವೇ ಇಪ್ಪು ಇತ್ತ ಕೂಟಾಡ ಪಾರು ಬೇರೆ ಸೀನಿಯರ್ ಎಷ್ಟು ಆಗಿರೋ ಅವೇ ಬೊಕ್ಕ ಒಂಜಿ ತೆಲ್ಲರ ಬುಟ್ಟೆ ಅವೇ ಮುಜಾಡ್ ಬರೋದು ಬೊಕ್ಕ ಮಾಲ ಬಂಗಡಿ ಬಂದು ನಂದು ಅವು ಒಂಜಿ ಆಜಿ ತಿಂಗಳು 7 ತಿಂಗಳು ಮಲ್ಲ ತೆಲ್ಲರ ಬುಟ್ಟಿ ಮೋಡಾಡ್ದು ಮಲ್ಲವು ಒಂಚೂರು ಮಲ್ಲವು ಆಂಡ ಬಲ್ಲಡು ಬಾರ್ನ ಕೆಪಾಸಿಟಿ ಮೋಡಾಗ ಮಾತ್ರ ದಾಂಡ ಅವು ಐತ ಕೆಪಾಸಿಟಿ ಬಾರ್ ನಾವು ಈ ಗಿಡವನ ಲಂಚ ಉಂಡ ಮುಡುಗಾಡ್ಲ ಗಿಡವನ ಬಾರಿ ಆಯ್ತು ತುರ್ತು ಅನ್ಬ ಗಿಡ ಜತ್ತಿರದಕ್ಕೆ ನಾವು ಡೇಂಜರ್ ಮಲ್ಲ ಕರೆಕ್ಟ್ ಅವನ ಆಕಾರ ಇಪ್ಪು ಚಾನ್ಸ್ ಎಲ್ಲೇ ಕರೆಕ್ಟ್ ಮಾತ್ರ ಮೋಡನಾಗ್ಲ ಕಾಟಿನ ಬಟ್ರನ ಆಕಾರ ಇಪ್ಪು ಎಲ್ಲೇ ಕರೆಕ್ಟ್ ಮಾತ್ರ ಮಲ್ಲಗಾಟ ಬಾರಿ ಬಂಗೊಂಡು ಈ ಬೊಕ್ಕ ಮುಕ್ಕಾಲು ಕಾರ ಉಂಟ ಏರು ಇದ್ದಿರ್ಪಾಡು ಬೊಕ್ಕ ಫಿನಿಶಿಂಗ್ ಮೋಡಂಜಿ ಮುಟ್ಟುವರು ಜಾವ್ ಫಿನಿಶಿಂಗ್ ತುಂಬ ಇಲ್ಲಾತಿ ಹತ್ತೋಡಿ ಬಂದ ಫಿನಿಶಿಂಗ್ ಒಂಜಿ ಐತಲಕ್ಕ ಇರು ಭಯಂಕರ ದುಂಬು ನಾಡು ಬೊಟ್ಟಿ ಮಾರ್ತ ಅಂಚ ಬರಂತ ಬೊಟ್ಟಿ ಮಾರ್ಲಂಚಿ ಫಿನಿಶಿಂಗ್ಲ ಅಂಚ ಸೇಮ್ ಅವೇ ಅಂಚೆ ಸಾಲ್ ಅಂಚನ ಬಗ ಫಿನಿಶಿಂಗ್ ಒಂಜಿ 4 ಬಕ್ಕ ಒಂಜಿ 10 ಕೊಲಿ ಒಂಜಿ ಪಾರ್ನ
ಬುಡುಪುನ ಇಜ್ಜ ಅಂಚ ಸೊ ಹಿಂಗೆ ಗಿಡವನ್ನೆಲ್ಲ ಅಂಚ ಬಾರೋ ಫಿನಿಶಿಂಗ್ ನಂದಲಿಗೆ ಎತ್ತಂದೆ ಅಕ್ಲೆಗೆ ಫೈಟ್ ಕೊರ್ನಲ್ಲಿ ಕೊಳಕೆ ದಕ್ಲು ಮಿಜಾರ್ ದಕ್ಲು ಮರಡಿ ಮಾಳ ದಕ್ಲೆ ಮಾಲದಕ್ಲ ಎಡ್ಡಿರು ಗುರುಪುರ ಮೀದಾಡ ರಾಜಲ ಗುರುಪುರ ರಾಜಲ ಬಾರಿ ಎಡ್ಡಿರು ಅವು ಬೊಕ್ಕಲ ಮತ್ತೊರ್ಲು ಬೊಕ್ಕಲು ಜಾಸ್ತಿ ಜೋರು ಉಳಿಯದ ಇರುದಿಕ್ಕು ಮತ್ತೊರ್ಲು ಜೋರಿ ಅವು ಎಡ್ಡೆ ಸೆಟ್ ಅನ್ನೋ ಇದ್ ಜೊತೆ ಒಂದೊಂದು ಜೊತೆಗೆ ದಿಕ್ಕಿಂದ ಮರಲ್ಲಂಜಿ ಬಟನ್ ಜೋರದ ಹಾಕೊಡದ್ದೆಲ್ಲ ಫೈಟ್ ಇರ್ತದಾಗಲ್ಲ ಬಟನ್ ಬಾರಿ ಹಾಕಲ್ಲ ಹಾಕದ ಬಾಸ್ ಅನ್ ಬಟನ್ ಬಾಸ್ ಅನ್ ಬುಡ್ಪೂಜೆ ಬಕ್ಟ್ರು ಆ ಸ್ಪೀಡ್ ಬಾರು ಮೋಡೆಲ್ ಕಾಟ್ಲ ಬೀಟ್ ಅವೇ ಏಳು ಮನೆಯಲ್ಲಿ ಫಸ್ಟ್ ಅನ್ರಿ ಅದು ಎರು ಬಾರಂದ್ಲ ಖುಷಿ ರಾಮೇಲ ನಾಗುಲ ಐತಲ್ಲ ಜೋರು ಅಂಚಿ ಚಾಂಡು ಓಕೆ ಐಕ್ಲ ಮಾಡ್ಲಾವು ಮೋಸ್ಟ್ಲಿ ಇತ್ತೆ ಪದೋದೇರು ಎತ್ತೇರು ಮುಜರ್ ಎತ್ತೇರು ಗಂಟು ಎರ್ಮುಂಡೆ మన ಮೋದುವರ ಅವಳ ಸೆಟ್ ಮಂದಿ ಎಷ್ಟು ಇದ್ದೆ ಫೈಟ್ ಬಾರ್ಕೊಂಡು ಚಾನ್ಸ್ ಬಾರ್ಕೊಂಡು ಎಷ್ಟೇ ಅದು ನಾರಾಡು ಮುಂಜಿ ಕಬ್ಲ ಫೈಟ್ ಬಾರು ಮೋಸ್ಟ್ಲಿ ಅಂಚ ಕಕ್ಕೆ ಬದ ಪೆರಂಗಾಲ್ದ ದಾಖಲೆ ಬಂಗಾಡಿದ ಗುಂಡುಲ ಚೆನ್ನೆಲ್ಲ ಅವು ಸೆಟ್ ಅವು ಇತ್ತದ ಐತ ಪ್ಲಸ್ ಪಾಯಿಂಟ್ ಒಂದು ಅವು ಲಕ್ಕದ ಎಂಚ ಪೋಪು ನಂಚನೆ ಇಷ್ಟ ಎಣ್ಣೆ ಮುಟ್ಟ ಫಿನಿಶಿಂಗ್ ಆತು ಒಂಜೆ ಲೆಕ್ಕ ಆಯ್ತು ಲಕ್ಕದ ಎಂಚ ಅವು ದುಂಬು ದೋನ್ಲೆ ಬಲ್ಲಿತ್ತು ಅಂಚ ಬಾವೇ ಲೈನ್ ಅವು ನಡುಕಾಡು ಬಾರ್ನತಿ ಬಾರಿ ಫಿನಿಶಿಂಗ್ ಅವು ಇರು ಚೂರು ಫೈನಲ್ ಬೈದೇರು ಪೂರ ಎಲ್ಲ ಫೈನಲ್ ಬೈದೇರು ಅವರು ಆನ ಐತಲ್ಲ ಸ್ಟಾರ್ಟಿಂಗ್ ಫಿನಿಶಿಂಗ್ ಒಂಜೇ ಲೆಕ್ಕ ಲೈನ್ ಒಂದು ಚೂರು ಹಾಲಾಪುಚ್ಚಿ ಬೊಕ್ಕ ಅವು ಚೆನ್ನೈರ್ಲ ಬಾರಿ ಬಾರ್ನ ಅಕ್ಲ ಚೆನ್ನೈರು ಬತ್ತ ಅಂದಿ ಅವು ಅಕಲ ಮೈನಿಗೂ ನಾವು ಚೆನ್ನೈರು ಬತ್ತದ ಚೂರು ಮಾಡ್ಲಾರ್ದು ಸ್ಟಾರ್ಟ್ ಆಯ್ತು ಚೆನ್ನೈ ಗುಂಡು ಜೊತೆ ದಾಸ ನೆಟ್ಟಿ ಬೆಲಿಪಾಟಿ ಬೆಲಿಯುವ ದಾಸ ಅವು ದಾಸಲ್ಲಿ ಎಡ್ಡೇವ್ರಿ ಬೆಲಿಪಾಟಿ ಅವಳ ಚೂರು ಚಿಂಚೆ ಸರಿ ಇಂದಾಂಡ ಇತ್ತೆ ಇನಿ ಚೂರು ಬಾರಿ ಪಾರೊಂದು ಬೆದ್ರ ಸೋಕ್ ಪಾರೊಂದಿಲ್ಲ ಅವುಲ ನಮ್ಮನ ಹೊನ್ನುಲ ಹೊನ್ನುಲ ಬೊಕ್ಕ ಹೊಸ್ಮರದಲ್ಲಿ ಅಂಚಿದ್ರು ಬಾರಿ ಅವು ಅವೇ ನಾನು ಜತ್ತಿಗಡ ಚೂರು ಪನೆ ಆಯ್ತದ ಅದನ್ನ ಬೇರೆ ಜತ್ತಿಗಡ ಚೂರು ಒರಿನ ಒಂದು ಮುಖೇಶ್ವರ ಚೂರು ನುಗ್ಗುದು ಚೂರು ದೀದಾಪ್ ನುಗ್ಗುದಾಪ್ ದಂಡಿಗೆ ಅವೇಂಜಿ ಬರಮ್ಮ ಇಜ್ಜಿನ ಮತಗಟ್ಟು ಬಾರಿ ಭಂಗ ಅವನ ಆಗಾರ ಇಂಥದ ಲೆಕ್ಕ ಫೈಟ್ ಬಿಟ್ಟು ಬಾರಿ ಭಂಗ ಟಾಪ್ ಆರ್ ರೇಸ್ ಬಾರ್ಗಿ ಬೊಕ್ಕ ಅವು ಫಿನಿಶಿಂಗ್ ಮಾರಿ ಮಲ್ಲ ಬಾರ್ಗಿದರು ಅವೇ ದಾದ ಐಕ್ ಅವೇನು ಆಕರ ಚಾನ್ಸ್ ಇಂಚ ಬಂಡ ಈ ಫಿನಿಶಿಂಗ್ ದೇರು ಇತ್ತೆ ನಮ್ಮನ ಇಂಚ ಬಂಡ ಅದು ತಾಟೆ ಪೊಟ್ಟಿ ಮರ್ಲಿ ಇಂಚ ಫಿನಿಶಿಂಗ್ ಅವು ಏತಿದ್ರು ಒಂದು ಫಿನಿಶ್ ಮಲ್ಪ ಅವೇನಿತ್ತು ಆಕರ ಒಂದು ಚಾನ್ಸ್ ಬಂಡ ಫಿನಿಶಿಂಗ್ ಮಲ್ಪನ ಇರ್ಬೋದು ಐಕಿತ್ತೆ ಮಲ್ಲ ಪಕ್ಕದ ಇರ್ಬೋದು ಇಲ್ಲೇ ಪಕ್ಕದ ಯಾವಂದೇಕು ಅವು ಆತು ಮಲ್ಲ ಅಡ್ಡು ಬಲ್ಲ ಪಕ್ಕಡ್ ಬವ್ರ ಇದ್ದದ್ದು ನಮ್ಮ ಬೋಲದ ಕೇಪಿಲ್ಲ ಕೇಪಿ ಬಲ್ಲೆಲ್ಲ ಇದು ಬೇರೆ ಅಡಿದಿರುಂಡು ಅವು ಮೀನಿ ಕರೆಕ್ಟ್ ಮಂಜುಲ ಅವು ಮೀನಿ ಪಾರ್ನ ಇರು ಅವೇ ನಾ ಬಾರ್ಗಿನಕ್ಲ ಹಾಕುವ ಕರೆಕ್ಟ್ ಅವೇ ಹೊಸ್ಮಾರ್ ನಾವು ಅಂಜಿ ಪೇರ್ ಹಾಕು ದಯಮಂಡ ಬೇರೆ ಅಡಿದೇರು ಪಾರ್ನ ಮೀನಿ ಅವಿ ಮಲ್ಲ ಅವು ಕ್ಲೀನ್ ಹಾಕು ಮಾತ್ರ ಅವು ಫೈಟ್ ಅವು ಒಂಜಿ ಮಲ್ಲ ಪಕ್ಕಡದಿರು ಅವಾಗ ರಡ್ ಇರ್ಲ ತೊರ್ತು ಪಾರ್ವ ಸ್ಪೀಡ್ ಮಲ್ಪ ರಡ್ ಇರ್ಲ ಅವು ಬೇರೆ ಚೂರು ಕಮ್ಮಿ ಅಂತ ಒಂದು ಪಾರ್ನ ಅಡ್ಡ ಬಲ ಇಡು ನಾರಾವಿದಕ್ಲೆಲ್ಲ ಏಳು ಫೈನಲ್ ಎಲ್ಲ ಬೈತಾರೆ ಬಾಬುಲ ಕರೆ ಬಾಬುಲ ಸದರ್ದೇರು ಯಾವ ಜೇಗಿ ಅವು ಮತ್ತದೇರು ಅಂಚನೆ ಬೋಡೆ ಬುಡ್ದು ಅವು ಮತ್ತದೇರು ಚೂರು ಒರಿನ್ ನೂಕು ತುರಿಂಡಲ್ಲ ಅವು ಮುಖ ನೂಕಂದ ಮುಖ ದೀಪು ನೀವು ದಂಡೆಗೆ ದೀಪು ನಾವು ಪಾರೆ ಬಿಡ್ಪು ಅವು ಐಗೆ ಏರು ಒಂಜೇಲಾಗ ಬಾರ್ತನೆ ಜಿ ಅವು ಮಲ್ಲ ಟೈಮ್ ಬರ್ತ ನೈಟ್ ಬಾಬೇರು ಲೈಕರ್ದೇರು ಹತ್ತವು ಬಾರಿ ಟಾಪ್ ಏರು ಬಾಬೇರು ಅವು ಆತು ಪಾರು ಉಲಾಯ್ಡು ಗಿಡದ್ದು ಐತೊಟ್ಟು ಪಾರೆಲ್ಲ ಬಂಗನ ಐತೊಟ್ಟು ಬುರ್ದು ಬರ್ನೇರು ಅಂಚನೆ ಬೋಡು ಸೊ ದುಮ್ಮುಡು ಬಾರ್ನ ತಾಟನ್ ಬಾರ್ದು ತಾಟೆಲ್ಲ ಪೊರ್ಮು ಬೈದಿನ ಮಾ ತಾಟೆಲ್ಲ ಮ್ಯಾಟ್ ಬಂದಿ ಇಲ್ಲ ಬೇಲ್ ಮ್ಯಾಟ್ ಬಂದ ಕಂಟಿನ್ಯೂ ಬೊಕ್ಕ ಏಜ್ ಲಾಂಡತೆ ಪನ್ಪುನ ಅಂತ ಇತ್ತಲ ಆಲ ಬದಲು ಏಜ್ ಆಡ್ನಿ ಪನ್ಪುನು ಬೊಕ್ಕ ಏಜ್ ಆಯ್ಗುಲಿ ಬೊಕ್ಕ ಐತ ಏತ್ ಪನ್ನು ನಮ್ಮ ಯಾನ್ಲ ಸ್ಪೋರ್ಟ್ಸ್ ಮ್ಯಾನ್ ವಾಲಿಬಾಲ್ ಐಟ್ ಬರ ಆಲೋಸ್ ಗೊಬ್ದಿನಿ ಅನ್ನಿ ದುಮ್ಮುದ್ಲಾಕ ಇತ್ತೆ ಗೊಬ್ಬರ ಬಿಡ್ತಾರೆ 2 ವರ್ಷ ಆಂಡ ವಾಲಿಬಾಲ್ ಆಂಡ ದುಮ್ಮು ಎಂಗ್ಲು ಗೊಬ್ಬಿನಾತಿ ಆಲೋಸ್ ಗೊಬ್ಬಿನಾತಿ ಇತ್ತೆ ದುಮ್ಮು ಆತು ಆಕ್ಟಿವಿಟಿ ಇತ್ತ ಸ್ಪೋರ್ಟ್ಸ್ ಅಥ್ಲೆಟಿಕ್ ಪೂರ ಇಟ್ಟಿತ್ತ ಪೂರ ಕಬಡ್ಡಿ ಪೂರ ಗೊಬ್ಬದ ಆಂಡ ಇತ್ತೆ ಮಕ್ಕ ದುಮ್ಮುದಲಾಕ ಇತ್ತೆ ಗೊಬ್ಬರ ಇತ್ತ ಗೊಬ್ಬರ ನಾಪುಜಿ ನನ್ನ ಆತು ಎಂಗ್ಲ ಬಾಡಿ ವೆಯ್ಟ್ ಲಾಂಡ್ ಪಕ್ಕ ಬುಂತಾಯ ಮಸ್ತ್ ಉಂತಾಯ ಹೆಣ್ಣು ಮಲ್ತಾಡೆ ಗೊಬ್ಬಿನ ದುಮ್ಮುದಲಾಕ ಇತ್ತ ಗೊಬ್ಬರ ಮುಟ್ಟ ಆಯ್ತು 10 ವರ್ಷ ಗೊಬ್ಬರ ಒಂದಿಂಗ್ಲೆ ದುಮ್ಮು ಗೊಬ್ಬಿನಾತ್ ದುಮ್ಮು ಇಡೀದಿನ ಗೊಬ್ಬ ಅಂತ ವಾಲಿಬಾಲ್ ಕ್ರಿಕೆಟ್ ಪೂರ ಇತ್ತೆ ಈರೊಂಜಿ ಕಂಬಳ ಅಭಿಮಾನಿ ಎರುಕ್ಲ ಬಗ್ಗೆಲ್ಲ ನಾಲೆಜ್ ಉಂಟು ಇದತ್ತಂದೆ ಇರ್ನ ಬಗ್ಗೆ 2-3 ಜನ ವಿಷಯ ಪಂಡಿತರು ಏರ್ ಪಂಡ ನಮ್ಮ ಒಂಟಿಕಟ್ಟೆ ರಿತೀಶ್ ಪೂಜಾರಿ ಬುಕ ಸೋಹಾನ್ ಒಂಟಿಕಟ್ಟೆ ಅಕ್ಲ ಒಂಜಿ ಉದಯೋನ್ಮುಖ ಯುವ ಓಟಗಾರರು ಅಕ್ಲೆಗ್ ಒಂಜಿ ಕೂಟಡ್ ಒಂಜಿ ಚಾನ್ಸ್ ಸಿಕ್ಕ್ಯಾರ ಈರ್ನ ಸಾಕಾರ ಉಂಡಿಗೆ ಪಂಡ ಅಕ್ಲ ಒಂಜಿ ಎರುಗಿಡಪ್ಲಕ ಆಯರ್ ಐತ ಬಗ್ಗೆ ಪನ್ಪುನಂಡ ಅಕುಲು ಹೆಂಗ್ ಇತ್ತಲ ಅಂದಂದ ಅಕುಲು ಇತ್ತ ಹೆಂಗ್ಲ ಅನ್ನ ಬಂಗ ಬಾರಿ ಒಂಟಿ ಆಡ್ದಾಕ್ಲಿ ಕೂಡ್ದಾಕ್ಲಿ ಅಕುಲು ದುಂಬಾಡು ಹೆಂಗ್ಲು ವಾರ ಆಸು ಉಂಡು ಐಟ್ಲ ಮಸ್ತ್ ಅಂದು ಪಂತ ಅಂದೆ ಬೊಕ್ಕಂಜಿ ಅಕಲ ಅಕಡೆ ಒಂಜಿ ಎರು ಯಾರು ಕೊಡ್ತಿತ್ತೆ ಸೋನು ನಮ್ಮ ಮಾರಾಟದ ಕಾಲಿಗಮ್ಮದ ಎರು ಕೊಡ್ತಿತ್ತೆ ಗಿಡಾರ ಬೊಕ್ಕ ರಿತೇಶ್ ಪಡುಶಾಂತ ಕೊಡ್ತಿತ್ತೆ ಅಪಗ ಗಿಡಾರ ಅಕಲ ಗಿಡ ರಿತೇಶ್ ಗಿಡ ಎಡ್ಡೆ ಸೋಕಿರೆ ರಿತೇಶ್ ಎಲ್ಲ ಸೋನು ಒಂಚೂರು ಜೋಕ್ಲಾಡಿ ಕುಪ್ರೋಡು ಜೋಕ್ಲಾಡಿ ಜಾಸ್ತಿ ಕರೆಕ್ಟ್ ಆಪಿ ಆಲೆ ಗಿಡ ಎಡ್ಡೆ ಎಂಗ್ಲು ಊರು ಒಂಜಿ ಪುದರ್ ಬತ್ತಲೆಕ್ಕ
ಎಂಗ್ಲ ಇತ್ತಿನ ವಿಷಯ ಎಂಗ್ಲೆ ಸ್ಪ್ರೆಡ್ ಮಾಡ್ಬೋದು ಗೊತ್ತೇರ್ಬೋದು ಅವು ಆಗ್ಲೇ ಮಂಡ್ಯ ದೀದಿ ಗಿಡ ಅಕುಲು ಯಾಪಲ ಎಂಟು ಆಪರೇಟರ್ ಕ್ಲಾಪೇರ್ ಬೆಸ್ಟ್ ಬೊಕ್ಕ ಮಂಡ್ಯ ಮ್ಯಾಟ್ಲ್ ಮಲ್ತೆ ಅವು ಮತ್ತಂತ ಅದು ಒಂದಿ ಪರ್ಲಿ ನಮ್ಮ ಸೀರಿಯಸ್ ಗೌಡ್ರಲ್ಲ 14 ಕಂಬ್ಲಾಡು 41 ಮ್ಯಾಟ್ ಮಲ್ದೇರು 14 ಕಂಬ್ಲಾಡು 41 ಮ್ಯಾಟ್ ಮಲ್ದೆ ಸೀರಿಯಸ್ ಗೌಡ್ರು 2021 ಅವರೇ ಬರಚಿಟ್ಟು ಕಕ್ಕೆ ಕಂಟಿನ್ಯೂ ಮಾಡ್ಲಾರೆ ಪಡಿವಾಸ್ಪುರ ಗಿಡ ಮಿಜಾರು ನಾಯರ್ದು ಇರುವಾil ಇತ್ತಿನ ಪಾಪ ಟೈಮ್ ಜೂನಿಯರ್ ಬೊಕ್ಕ ಮುತ್ತುಲ ಒಂದು ಮಕ್ಕಳು ಪಡಿವಾಸ್ ರಾಜಪುರ ಜೂನಿಯರ್ ಇತ್ತಿನ 41 ಮ್ಯಾಟ್ ಮಲ್ದಿ ನೆಕ್ಸ್ಟ್ ಕಂಬ್ಲ ಮಕ್ತಿ ವರ್ಷ 27 ಮ್ಯಾಟ್ ಮಲ್ದಿರು 15 ಕಂಬ್ಲ ಎತ್ತ ಕಂಟಿನ್ಯೂ ಅವು ಆರ್ನ ಒಂದು ಅಚೀವ್ಮೆಂಟ್ ಅವು ನಾತ್ ಮ್ಯಾಟ್ ಸೀರಿಯಸ್ ಬಂಗ ಸುಲಭ ಹೆಚ್ಚು ಆತ್ ಮಲ್ಪಂಡ ಬಾರಿ ಮಸ್ತ್ ಹಾರ್ಡ್ ವರ್ಕರ್ ಮಾತ್ರ ಇಡೀ ಬೇಲೆ ಕಂಡದ ಐತ ಭಯಂಕರ ಐತೆಲ್ಲ ಕಂಬಳ ಕೃಷಿಕರು ಕಂಬಳ ಆದ್ಲೆ ಮನದನೆ ಬೇಲೆ ಕಂಡ ಹೋಪಿ ಎಷ್ಟು ದೆಪ್ಪ ಬಾರಿ ಕಮ್ಮಿ ಅರವಾಗಿ ಅವ್ರು ಪಾತೇರಿ ಆರ್ಲ ಬೆಸ್ಟ್ 16 ನೆಟ್ ಬೊಕ 6 ನೆಟ್ ರೀತಿ ಬಂದು ಗಿಡವನ ಕರೆಕ್ಟ್ 6 ಲಕ್ಷ ಗಿಡವನ ಕರೆಕ್ಟ್ ಕೇಂಡ ಆನ ಪಾತೇರ ಎಡ್ಡ ಗ್ರೇಟರ್ ಲಾಪೆ ಶೈನ್ ಅಪೇರ್ ಆನಂದೇರ ಅವಾರ್ಡು ಫಸ್ಟ್ ಲೇರು ಇನಿಶು ಬಜಾಜ್ ಇನಿಶು ನಿಶಾನ್ ಶೆಟ್ಟಿ ಫಸ್ಟ್ ಲೇರು ದುಮ್ಮದಾಕ ಬುರ್ಲೇರ ಅಕ್ಲು ಬರ್ಪಜೆ ದೇವೇಂದ್ರ ಹೋಟೆಲ್ ಮಿಲ್ಲೇರು ಇದು ಕಮಲ ಬೈದೇರು ಅಕ್ಲು ಬರ ಇಂಜಿ ಮಾಹಿತಿ ಗೊತ್ತೊಂಡ ಮಸ್ತ್ ಗಿಡವನ ಬಾರಿ ಇಂಪ್ರೂವ್ ಆಪೇರ್ ಮಸ್ತ್ ದುಮ್ಮ ಇತ್ತದ ಬಲ್ಲು ದೀಪನ ಬರ ಸ್ಟೈಲ್ ಕೂಟು ದೀಪನ ಬಲ್ಲು ಪಂದರವಲ್ಲ ಲೋಡ್ ಬಂದನೆ ಅವು ಸೀರಿಯಸ್ ಗೌಡ್ ಅವಾರ್ಡು ಜೋಗಿ ನಿಶಾನ್ ಶೆಟ್ಟಿ ಅವಾರ್ಡು ಕೊಲಕ್ಕೆ ಆನಂದರ ಅವಾರ್ಡು ಬಾರಿ ಬರೀ ಅವು ಲೋಡ್ ಮೈನ್ ಇಪ್ಪ ಬಲ್ಲಡು ಲೋಡ್ ಎಪ್ಪು ಗೊತ್ತಂಡಿ ಅವು ಕೂಟು ದಿನ ಇರುದಿಲ್ಲ ನಾಯರ್ ಬಲ್ಲಡು ಕೂಟು ದೀನೇರು ಪಂದರವಲ್ಲ ಲೋಡ್ ನಾಯರ್ ಅವು ಏರು ಪಾರ್ ಲೋಡ್ ಏರು ಮೈನ್ ಪಾರ್ ಲೋಡ್ ಇದು ಆಳಂದಿರ್ಲ ಇತ್ತವು ಕೊಲಕದಿರಲ್ಲ ಗಿಡ ಅವಂದಿಜ್ಜಿ ಅದು ಏಜ್ ಇಲ್ಲ ಅದು 54 ವರ್ಷ ಮುಟ್ಟ ಆದ್ರೆ ಅದು 6ನೇ ಏಜ್ ಗ್ರೌಂಡ್ ಗ್ರೇಟ್ ಯಾರು 6ನೇ ಜಾತಿ ಬೇರೆ ಗಿಡ ಚಾನ್ಸ್ ಗಿಡ ಬಾರಿ ಗ್ರೇಟ್ ಯಾರು ಆಟ ಆತು ಪಾಡ್ದಿರಾರು ತುಂಬ ಇಂಚಿಲ್ಲ ಬೊಕ್ಕ ಆತು 6-7 ವರ ಪಂತಿರ ಕೇಂದ್ರ ಇಲ್ಲಪ್ಪ 3 ವರ ಕುದಿತ ಬಾಗ ಪಂತಿರಾರಿ ಆಟಲ್ಲಿ ಬೊಟ್ಟಿಮಾರ್ ಪಾರೊಂದಿಪ್ಪನಾಗ ಯಾರು ಇಲ್ಲ ಜೆಪ್ಪುನಂಗ ಹೆಂಗ್ ಮಂಡೆ ಅದ್ರು ನಿಂತಿನಿಗ ಈ ಜೆಪ್ಪುನಾಗ ರಾತ್ರಿ 6 ಮಂಡಿಲ ಬೇನ ಒಂದು ತರ ಬೇನ ಒಂದು ಅಲ್ಪ ಆದರೂ ಅಂಚ ಪಾರನವರು ಅಪ್ಪಗ ಅವನ್ಜಿ ಬಾರಿ ಟಫ್ ಒಂದು ಕಾಂಪಿಟೇಷನ್ ಅಪ್ಪಗ ಬೋಲಲ್ಲ ಇರುವೆಲ್ಲ ಅಪ್ಪಗ ಇತ್ತದ ಕಾಲಡ್ ಬೋಳ ಇರುವ ಲೆಕ್ಕ ಈರ್ನ ಪ್ರಕಾರ ಓ ಹೈಯೆಸ್ಟ್ ಟಫ್ ಕಾಂಪಿಟೇಷನ್ ಇತ್ತದ ಕಾಲ ರೆಡ್ಡಿ ಜೊತೆ ಪೆರಂಗಲ್ಲ ಒಸ್ಮಾರ ಅವಿತ್ತೆ ದಾದರ್ನ ಇತ್ತ ವಿಷಯ ನಾವು ಅಕ್ಕ ಪೆರಂಗಲ್ ಜೊತೆ ಅವು ಸೆಟ್ ಆದಿರು ಇದ ಒಸ್ಮಾರದಲ್ಲಿ ಬಟನ್ ಮುಖೇಶ ಬರ್ತದೆ ಮುಖೇಶ ಗಂಜಿಯರು ಬಾರಿಗೆ ಸೆಟ್ ಆಡವು ಬಾರಿ ಅಕ್ಲ ನಾಯರ್ ದೇವ್ರನ್ನು ಬಲ್ಲು ಬಾಡಿಯರು ಬೋಲಿ ಬದ್ದಿನ ಬಲ್ಲು ಬಾಡಿಯರು ಅವಳ ಅಂಬಡಿ ಮಹಾರಾಜ ಬಾಡಿಯರು ಅವಳ ಪಾರೊಂದು ಸೋಕು ಅವಿ ಎಷ್ಟಾದ್ರು ಬಿರ್ನೋಟ್ಲು ಬಾರಿ ಇಡ್ಡೇರು ಬಿರ್ನೋಟ್ ಕೊಟ್ಟಿ ಬಟನ ಅವಳ ಬಾರಿ ಇಡ್ಡೇರು ಎಲ್ಲ ಕಟ್ಟ ಅವು ಗಂತರು ಮೀನಿ ಉಂತುಂಡ ಸರ್ತ ಉಂತುಂಡ ಸೀದಾ ಕ್ಲಿಯರ್ ಉಂತುಂಡ ಬಿರ್ನೋಟ್ ಕೊಟ್ಟಿ ಅವು ಮೀನಿ ಕರೆಕ್ಟ್ ಅದು ಒಂಜಿ ಗಂತರು ಮೀನಿ ಉಂತು ಲಕ್ಕದ ಮೀನಿ ಪಾರ್ನ ಅವಿನ ಮುಡುಗೋಡಿ ಕಾಟಿ ತಿಕ್ಕಂಡ ಅವಿನ ಬೀಟ್ ಮಾಡ್ಬಾರ ಬಾರಿ ಬಂಗೋಣ ಎಲ್ಲ ಕಟ್ ಅವು ಅಂಚ ದುಮ್ಮು ರಾಕೆಟ್ ಮಾಡಿ ಬಾರ್ಲಕ್ ಬಾರ ಆ ಟೈಪ್ ಬಾರ ಆತ ಪಾರ್ನ ಬುಡ್ದು ಗಿಡ ಉಡ್ದು ಏನ್ ಮನೆ ಆನ ಬುಡ್ದು ಮತ್ತೊರು ಬುಡ್ದು ರಡ್ಸೆಲ್ಲ ಬುಡ್ದು ಒಂಜಿ ಬಾರಿ ಎಡ್ಡೇರು ಕೇಂದ್ರಜು ಆತ ಪಾರ್ನು ಅವು ಗಂತ್ರ ಅಂಚಿ ಗಲ್ತಿ ಅದು ಜಪ್ಪುದು ಅಂಚ ಜೂನಿಯರ್ ಅಂಚ ಇತ್ತಿಜಾಕಿ ಜೂನಿಯರ್ ಕ್ಲಿಯರ್ ಉಂಟು ಇಂತು ನಾವು ಅವು ಸೀನಿಯರ್ ಬೇಕು ದಾದ ನಂದಿಜ್ಜಾಕಿ ಅವಳು ಬಿರ್ನೋಟ್ಲು ಬಾರಿ ಎಡ್ಡೇರು ಬಾರಿ ಪಾರ್ನವು ಗೊತ್ತಾವುಜಿ ಬಾರ್ ನಾವು ಮುಂದೆ ಸರ್ತ ಲೈನ್ ಅದು ಬೊಕ ಪಕ್ಕುಲ ಮಿಜಾರದ ಪಕ್ಕುಲ ಪಾರ್ನ ದುಮ್ಮು ಪಕ್ಕುಲು ಪಾರ್ನ ಇಲ್ಲ ಎರ್ಮುಂಡಲ್ ಪಕ್ಕುಲ ಜೊತೆ ಉಂಡು ಅವನ್ ತೋಡು ABC ಉಂಡು ಅಂಡ ಅವಿ ರಡ್ಡು ಜೊತೆ ಒಂಜಿ ಬೇಪು ಬೊಕೊಂಜಿ ಜೊತೆ ಚೇಂಜ್ ಬೇತೆ ಪದ ಅಡಿಪ ಅಂಚ ಆವಡ್ ಅಬ್ದುಲ್ ಸತ್ತಾರ್ ಒಂಜಿ ಕಂಬಳ ಪ್ರೇಮಿ ಅಂಡಲ ಮಾತ್ರಲ ಕಂಬಳ ಪ್ರೇಮಿ ಪೇರ ಅಂಡ ಕಂಬಳ ಪ್ರೇಮಿಲೆ ಒಂಜಿ ಇನ್ಫಾರ್ಮೇಶನ್ ಕೊರ್ಪುನ ಒಂಜಿ ಕಂಬಳ ಪ್ರೇಮಿ ಪ್ರತಿ ಸರ್ತಿಲ ಕಂಬಳ ಎಲ್ಲೆ ಇತ್ತಂಡ ಇನಿಯೇ ರಾತ್ರಿನೇ ಪಂಡ ಏರ್ನ ಪುದರಡ್ ಓಪುರ ಏರು ಬರ್ಪುಂಡು ಅವತ್ತಂಡ ಇತ್ತೆ ಈರ್ ನಮ್ಮ ಪಾತಿರ ಮಸ್ತ್ ಎರುಕಲ ಇನ್ಫಾರ್ಮೇಶನ್ ವೀಕ್ಷಕರು ತಿರುಪತಿ ಕೊರಿಯರ್ ಆನೆ ಅಕ್ಷಿತರ ಪಂಡಿತರ್ ಆರ ಟೈಪ್ ಮಲ್ಪನೆ ಅಂಡ ಈರ್ನಲ ಕಾಂಟ್ರಿಬ್ಯೂಷನ್ ಉಂಡು ಸುದೇಶ್ ಇರುವಾil ಆರ್ನಲ ಕಾಂಟ್ರಿಬ್ಯೂಷನ್ ಉಂಡು ಅವಡ್ ಇಪ್ಪಡ್ ಇಂಚನೆ ಕಂಬಳಗ್ ಇರ್ನ ಸೇವೆ ಪಡ ಅವತ್ತಂದೆ ಜವಾನಿಯರಿಗೆ ಸಪೋರ್ಟ್ ಮಲ್ಪನ ವಿಷಯ ಪಂಡೇರು ಒಂಟಿಕಟ್ಟ ರಿತೀಶ್ ಬುಕ್ಕ ಸೋನ್ ಇರ್ನ ಪುದರ್ ಪಂಡಿತರು ಅಂಚನೆ ಮುಲ್ಪ ಕುದಿಪುರ ಆನಗಲ ಕೆಲವರು ಪುರ ಇರಿಗೆ ಫೋನ್ ಮಲ್ತದ ಅದ ಪುರ ಇನ್ಫಾರ್ಮೇಶನ್ ಪೌಂಡ ಇರ ಪೂರ ದೆತೊನ್ ಎಂಗ್ಲಲ್ಲ ದೆತೊನ್ ಪೋರವರ ಕಂಬಳಗಿರ್ನ ಸೇವೆ ಇಂಚನೆ ಇಪ್ಪಡು ಎಂಗ್ಲಡೆ ಪಾತ್ರ ಮಸ್ತ್ ಥ್ಯಾಂಕ್ಸ್ ಧನ್ಯವಾದ ನಿಕ್ಲ ಇಂಚ ಸಪೋರ್ಟ್ ಕೊಡ್ದ ಮಸ್ತ್ ಎಡ್ಡ ಇತ್ತ ದುಮ್ದಲ ಕತ್ತು ಚಾನಲ್ ಯೂಟ್ಯೂಬ್ ಇತ್ತ ಈರ್ನ ವಾಯ್ಸ್ ಪುತ್ರ ಬತ್ತ ಇತ್ತ ಭಯಂಕರ ಇಂಪ್ರೂವ್ ಆಗುದು ಪೂರ ಕಂಬಳ ಪ್ರತಿ ಎಪಿಸೋಡ್ ಕಿದಕ್ ಹೋದು ಈರು ಮುಂದ್ ಮಾಡ್ಪಾರು ಪೂರ ಪಾತಿರ್ಪಾರು ಪೂರ ಅವ್ರ ಬಾರಿ ಎಡ್ಡೆ ನಿಕ್ಲ ಪೂರ ನಿಕ್ಲ ಮಸ್ತ್ ಥ್ಯಾಂಕ್ಸ್ ಥ್ಯಾಂಕ್ ಯು ಸೋ ಮಚ್.